ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ವತಿರ್ದು ಕೇರಳೋಡು ಗೆಲ್ಮೆ ಪಡೆಯಿನ ಬಿವಿ ಮುನ್ನೂತ ಎನ್ಪ ಬಿದೆತ ತೆತ್ತಿದೀಪುನ ಕೋರಿನ ಪೊಲಬ್ ಮಲ್ತದ ಕೋರಿ ಘಟಕಲೆಯನ್ನು ಕೊಡ್ದಿತ್ತೇರ ಇತ್ತೆ ಕುಕ್ಕುಟ ಉದ್ಯಮದಾರರಿರುವಕ ಗ್ರಾಮಾಭಿವೃದ್ಧಿ ಯೋಜನೆ ಅಧಿಕಾರಲ ನಡುಟು ಓದಂಟು ಶುರುವಾತಂಡು. ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ವತಿರ್ದು ಸುರುಮಲ್ತಿನ ಕುಕ್ಕುಟ ಉದ್ಯಮದಕ್ಲಿಗು ಬೊಕ್ಕ ಗ್ರಾಮಾಭಿವೃದ್ಧಿ ಯೋಜನೆ ಅಧಿಕಾರಲ ನಡುಟು ಓದಂಟ ನಡೆತದಂಡು. ಕೇರಳೋಡು ಗೆಲ್ಮೆ ಪಡೆಯಿನ ಬಿವಿ ಮುನ್ನೂತ ಎನ್ಪ ಬಿದೆತ ತಿತ್ತಿದೀಪುನ ಕೋರಿನ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಪೊಲಬ್ ಮಲ್ತು ಕೊಡ್ದಿತ್ತದು. ಮುಲ್ಕಿ ಕಿಣ್ಣಿಗೊಳ್ಳಿಡು 200 ಸದಸ್ಯರಿಗೆ ಒಂಜೊಂಜು ಗೂಡು ಬೊಕ್ಕ 5 ಕೋರಿ ಕೊಡ್ದಿತ್ತಂಡು. ಕೋರಿ ಒದಗಾವನ ಜವಾಬ್ದಾರಿನ ಕಿಣ್ಣಿಗೊಳ್ಳಿದ ನವಶ್ರೀ ಎಗ್ ಫಾರ್ಮದ ನವೀನ್ ಪೂಜಾರಿಯರಿಗೆ ಕೊಡ್ದಿತ್ತದು. ಕೋರಿ ಒದಗಾವನ ಜವಾಬ್ದಾರಿನ ಕಿನ್ನಿಕೊಡಿದ ನವಶ್ರೀ ಎಗ್ ಫಾರ್ಮದ ನವೀನ್ ಪೂಜಾರಿಯರಿಗೆ ಕೊಡ್ದಿತ್ತದ ಘಟಕದ ಸದಸ್ಯರನ್ನ ಕೋರಿದ ತೆತ್ತಿನ ನವೀನ್ ಪೂಜಾರಿ ಎದತೊಂದಿತ್ತೇರು. ಸುರುಸುರುಕು ಸರಿಯಾದ ನಡತಿನ ಘಟಕಗೂ ಕೋರಿಗು ಬೋಡೈನ ತೆನ ಸತ್ತಿಕ್ಕೊಂದಿಜ್ಜಾಂಡು ಅಂಚಾದು 5 ತಿತ್ತಿ ತಿಕ್ಕುನವಲು 25-30 ಜತ್ತಂಡು. ಘಟಕದಕ್ಲಿಗೆ ನಷ್ಟಾಂಡು ಕೆಲವು ಕೋರಿಲು ಸೈದ ನವೀನ್ ಪೂಜಾರಿ ಘಟಕದಕ್ಲಿಗೆ ಸರಿಯಾಯಿನ ಸೇವೆ ಒದಗಾಣಲ ಯೋಜನಾಧಿಕಾರಿಲು ಸರಿಯಾದ ತೆನಸು ಒದಗಾವಂದೆ ಇತ್ತಿನೇಡ್ದವರ ಅಕ್ಲಿನ ಲೆಪ್ಪಾದ ಸಭೆ ನಡಪಾಯಿರು. ಸಭೆಟ್ಟು ಓದಂಟ್ நடத்துண்டு எங்களுக்கு ಈ ಘಟಕನೆ ಬಿಡಿಸಿ ಎಂಕ್ಲೆನ ಸಾಲ ಬಿಡ್ದು ಬಿಡ್ಲೆಂದು ಘಟಕದ ಸದಸ್ಯರು ಹಠಪತ್ತಿಯರು. ಅಖಿರಿಗೆ ಒಂಜಿ ವಾರದೊಲೆ ಸಮಸ್ಯೆ ಇತ್ಯರ್ಥ ಮಲ್ಪ ಅಂದು ಅಧಿಕಾರುಲು ನಂಬಾದಿರು. ಎನ್ನ ಏತು ತೆತ್ತಿ ಒಂದು 6 ಲಕ್ಷದ ಫೀಡ್ ಕೊಡ್ತೀವಿ ಏನು ಸಪ್ಲೈ ಓಕೆ ಬಂಡೆ 6 ದಾತ ಬಂಡೆ ಬಂದಾಗ ಸರಿ ಯಾರು ಬಾಧ್ಯತೆ ಅಂತ ಬಂಡೆ ಮಂಗಳವಾರ ಕೂಡ ಫೋನ್ ಮಾಡ್ತೇನೆ ಮಂಗಳವಾರ ಕೂಡ ಬಂಡೆ ರಾತ್ರಿ 10 ಗಂಟೆ ಒಂದು ಫೋನ್ ಮಾಡ್ತೀನಿ ಬರ್ತೇನೆ.